ಫೋಟೋಗ್ಲ ಪೋರೆಂಡು ಪಾಲೆ ಪೂರ ಪಸಂಬರ್ರೆ ನಿಕ್ಲೆಗ್ ಮುಟ್ಟಲೆ ಮಲ್ಪುನ ಎಂಚ ಅಂತ ತೋಜಪಾವ ಬಕ್ಕ ಪಾಲೆಡ್ ಚಪ್ಪಲ್ ಎಂಚ ಮಲ್ಪರೆಗೆ ಹಾಪುನ ನವೀನ್ ತೋಜಪಾವ ಅಂದರೆ ಎಲ್ಲ ಮೆಗ್ದಿಲ ಬೈಕ್ ಬೋಂದುಲ್ಲತ್ತೆ ಆಕ್ಟಿವಡು ಹೆಂಗನ ತುದೆ ಎಂಚುಂಡು ಅವಲ ತೋಜಪಾವ ನಿಕ್ಲೆಗ್ ದುಂಬುದ ಹಿಡ್ದು ಚೇಂಜಸ್ ಆಗ್ತನಿತ್ತೆ ಹಳ್ಳಿ ಮಾತ್ರ ಇಷ್ಟ ನಕ್ಲು ಜಾಸ್ತಿ ಸಬ್ಸ್ಕ್ರೈಬರ್ ಆಗಿ ಅಂದ್ರೆ ಹಳ್ಳಿಗ್ಲ ಬಕ್ಕ ಸಿಟಿಗ್ಲ ಮಸ್ತ್ ನೇಚರ್ಗೆ ವ್ಯತ್ಯಾಸ ಉಂಟದೆ. ನಮಸ್ತೆ ಮಾತೆರಿಗ್ಲ, ವೆಲ್ಕಮ್ ಬ್ಯಾಕ್ ಮೈ ಚಾನಲ್. ಇನಿ ಎಂಗಲ್ ತುದೆ ತಂಚಿ ಬೈದ ಇತ್ತರಿಕ್ಲೆಗೆ ಎಂಕಲ್ನ ತುದೆ ತೋಜಪಾವ ಇಡೆ ಕುಂಟಾರದಲ್ಲ ಬರ್ಪ ಮೀನು ಪತ್ತರೆಗ್ಲ ಬರ್ಪ ತುಲೆ ನೆಟ್ಟು ಸುಮಾರು ಮರಣಿ ಮೀತೆಂಕು ಅವು ತಿರ್ತಡು ಝೂಮ್ ಅಲ್ಲಿ ಕಡೆಗೆ ತಿರ್ತಡು ಮಸ್ತ್ ನೀರಿತ್ತು ಇತ್ತಂತ ಕಮ್ಮಿ ಅಂತ ನೀರು ಇತ್ತ ಕುಂಟಾರ್ದು ದುಂಬು ಪಂಡ ಇತ್ತ ಒಂದು ಚೇಂಜಸ್ ಆಂಡ್ ಅಲ್ಪ ಇತ್ತಂದು ಸಂಕ ದುಂಬು ಕೋರೆ ಅಂಚು ಸೈಡ್ ಪಾಸ್ ಆವರೆಗೆ ಇತ್ತಲೆ ಸೈಡ್ ಮಲ್ತೇರ ಹೌದು ಅದನ್ನು ಏನಕ್ಕೆ ಗೊತ್ತಿದೆ ಕರೆಕ್ಟ್ ಅದು ಒಂತ ಮಲ್ಲ ಮಲ್ತೇರು ತುದೆ ಆಂಡ ಎಂಕ್ಲಿತ್ತೆ ನೆಟ್ಟೆ ಕುಂಟಾರ್ದುವ ಈ ಪ್ಲೇಸ್ದು ಬೊಕ್ಕ ಮೀನ್ಲ ಪತ್ತರಂಡು ಮೀನ್ಲ ಪತ್ತದು ಮೀನು ತೋಜಪಾವ ನಿಕ್ಲೆದು ನೀವು ಎಂಕ್ಲನ್ನ ತುದ್ದೆ ಅಂಚೆನೆ ಮುಲ್ಪಲ ಉಂಡು ಮುಲ್ಪ ಲಾಸ್ಟ್ ಟೈಮ್ ಎಂಕ್ಲು ಮಸ್ತ್ ತಾರೈ ಪತ್ತದ ಉಂಡ ಪಾಲೆ ಕತ್ತಿ ಪತ್ತದ ಬಲ್ಲೆ ಅವಳುಲ್ಲೇರು ಮೆಗ್ಗೆನಕುಲು ಒಂಚುಂಡು ಇನಿಯೇ ಬೂರ್ದಿನ ದಿಪ್ಪು ಪಜಿ ಪಜ್ಜಿ ಉಂಡು ಬಲೆ ಶೋಕುಂಡು ಪಾಲೆ ಒಂದೆಟ್ಟು ಎಂಕ್ಲು ಇನಿ ಚಪ್ಪಲ್ ಅಲ್ಲೇ ಒಂಜಿ ಬೂರುಂಡು ಓ ವಿಡಿಯೋ ಬೂರ್ನಾಗ ವಿಡಿಯೋ ಮನ್ಪರ ಆಯ್ಜಿ ಆಂಡ ಬೂರ್ದುನು ತಶ್ಪಾವೆ ಜಾಸ್ತಿ ಇಷ್ಟ ಬೂರ್ನ್ಯಾ ಕುಂದಿನ ಕಡಕ್ಕ ಇತ್ತೆ ಬೂರ್ನಿ ಉಂಡು ವಿಡಿಯೋ ಮನ್ಪರ ಆಯ್ಜಿ ನೆತ್ತೊಲೈತುಲೆ ಒಂದು ನಿಮಿಷ ಒಲೆ ಇತ್ತೆ ಬೂರ್ನಿ ಅತ್ತೆ ಅನ್ಸಾದು ಪೂರ ನೆಟ್ಟೆ ಉಂಡು ಬಟ್ ಐಟ್ ಇಜ್ಜಿ ಪೆತ್ತಲೆನ್ ಪೂರ ಕಟ್ಟದೇರು ನೋಡಪ್ಪ ಪಜಿರುಂಡತೆ ಎಡ್ಡೆ ಒಂದೇನಿತ್ತೆ ಕಟ್ಟುವ ಕಟ್ಟಾಂಡು ಒಂದು ಮಸ್ತ್ ಸ್ಮೂತ್ ಉಂಡುದಿಲ್ಲ ನೆಟ್ ಮುಟ್ಟೆಲ್ಲ ಮಲ್ತು ತೋಚಪಾವ ಬಕ್ಕ ಇನಿ ಒಂಜಿ ಜೋಡು ಚಪ್ಪಲ್ ಪಾಡ್ನ ಚಪ್ಪಲ್ ಎಂಚ ಮಲ್ಪುಂಡು ತೋಜಪಾವ ನಾನು ಒಂಜಿ ಮುಂಜಾಲ್ ಪಾಲೆ ಬೋಡು ಮೂಲು ಒಂಜಿ ಅವಳೊಂಜಿ ಉಂಡತ ಮೂಲು ಒಂಚು ಉಂಡು ಕುಡಿ ಉಂಟು ಇನ್ನೆಲ್ಲ ದೆಕ್ಕೋದು ಪಾಲೆ ತಿಕ್ಕುಂಡು ಅವನೇನು ಪೆತ್ತೋಲ ತಿಂಪ ಮೂಲುಂಡು ಬಲ ಮೂಲುಂಡು ಮೂಲೊಂಜುಂಡು ಎಡ್ಡೆ ನನಗೆ ಆಲ್ರೆಡಿ ಶೋಕುನು ದಿನ ಕಟ್ ಮಂದೇರವೇನು ಅಡೆಗೆ ಐನಾಂಡ ಏತ್ ಬೋಡವ್ ನಾನು ಒಂಜಿ ತಿಕ್ಕಂಡಯ್ಯ ಒಂಜಾವ ಇತ್ತೆ ಬೂರ್ನಿ ಉಂಡ ತವೇನೆ ಕಟ್ ಮಂದ್ ಈತ ತಿಕ್ಕಂಡಿತ್ತ ಪುರುಂಡ ಇಟ್ಟು ಹಾಂ ಮೂಜ ನಾಲದನ ಉಂಡು
ಐಟೆ ಉಂಟು ಉಲಾಯಿ ಆಯ್ತು ಪಾಲೆದೊಲೆ. ಒಂಜಿ ಎತ್ತಿನ ಯಾನ ಕಡೆ ವಿಡಿಯೋ ಅಂತ ನಾಲ್ ಮೂಜ ಏತಾಯ್ತು ಬಾರ್ಷ್ ಮಲ್ಲ ಪಾಲೆ ತೆಗೆದುಂಟು ಅಕ್ಕೆ ಮತ್ತೆ ಜಡ ಪಾಲೆ ಪೆಜ್ಜಿ ದಾಂಡು ಮತ್ತೆ ಒಂತ ತಿಮರೆ ಪೆಜ್ಜಿಗ ಚಟ್ನಿಗ್ಲ ಹಾಕೊಂಡು ಬುದ್ಧಿಶಕ್ತಿ ಇಂಪ್ರೂವ್ ಆಪು. ಉಂಡು ಮುಲ್ಪ ಮಾತ್ರ ಮುಲ್ಪ ತೂಕ ತಿಗಡ ಅಲ್ಲ ಮೂಲಂತ ಉಂಡು ಒಂದು ಮೂಲು ಉಂಟದು ಒಂದು ತಿಮಾರೆ ಅವು ಬೇರಿಡ್ದೆ ಬರೋಡು ಒಂಚೂರ ಮಾತ್ರ ರುಚಿ ಚಟ್ನಿಗ್ಲ ಒಂದು ಬೇರಿಡ್ದೆ ಮೂಲು ಉಂಟದ ಒಂದು ಮಣ್ಣದ ಶೋಕುಂಡದ ಏತ ಮಲ್ಲ ಉಂಟು ತಷ್ಪಾಗ ಒಂದು ನಿಮಿಷ ಹಿಂದೆ ಜಾಗಿರ್ತೆ ಇಂಚಿನೇಟ್ ಪೂರ ಕೇರ್ಫುಲ್ ಅದು ಪೋಡ್ದು ಅಲ್ಲ ಉಪ್ಪು ವಿಷ ಜಂತುಲು ಪೂರ ಅಂಚೆ ತಿಕ್ಕೊಳಿತ್ತು ಮಲ್ಲ ಹಿಂದೆ ಏತು ಮಲ್ಲ ತಿಮಾರೆ ಒಂದು ಐಡ್ಲ ಮಲ್ಲ ಉಂಟು ಆಂಡ ನೆಟ್ಟು ಸೊಪ್ಪು ಅಂತ ಕಮ್ಮಿ ನಾಡ ಬೇರೆ ಟೇಸ್ಟ್ ಉಂದು ಉಂಟು ಪರಿಮಳದುಲ ಮುಲ್ಪಲ ಉಂಡು ಆಂಡ ಮಲ ಮಲ್ಲ ನಾವು ತೂವರೆ ಮಾತ್ರ ಖುಷಿ ಆಂಡ ಟೇಸ್ಟ್ ಇಪ್ಪುಜಿ ಕುഞ്ഞಾನೆ ಬೆಲೆಲ್ಲೇನು ಟೇಸ್ಟ್ ಮಸ್ತ್ ಮುಲ್ಪಂಡು ಇಡಬಲ ಶಶಿ ಓ ದೇವ ಅವನು ಪಸಂದ್ ಬಲ ಎಂಕ್ಲಿಗಿತ್ತ ಚಟ್ನಿ ಮಲ್ಪರೆಗಿಜ್ಜಿ ಆಂಡ ಎಂಕ್ಲೆ ಬಾಲೆಗೆ ತಕ್ಕ ಮರ್ತಗೆ ಮಾತ್ರ ಚೂರಿ ಯಾವು ನಮೂಲು ಉಂಟು ನಮೂಲು ನಮ್ಮಲ್ಲಿ ಸುಮಾರು ಉಂಟು ಸ್ವಲ್ಪ ನಮ್ಮಲ್ಲಿ ಸುಮಾರು ಉಂಟು ಅಲ್ಲ ಉಂಟು ಮೂಲು ಉಂಡದ ಎತ್ತೊಂದು ತಿಮಾರೇನು ಇಲ್ಲೆಲ್ಲೇ ಬಾರ್ಶೋಕ್ ಹಾಪುಂಡು ಟೇಸ್ಟ್ ಲೊಪ್ಪುಂಡು ಜೋಕ್ಲೆಗ್ ಕಾಣೆ ಕಾಣೆ ಬಜ್ಜಿ ಬಂಜಿದು ನೆನ್ ಕೊರೋಡ್ಗೆ ನೆತ್ತ ಬೇರ್ಲ ಇರೆಲ್ಲ ಆಯ್ತು ಅಗ್ಗೆರೆ ಮಕ್ಕ ಮರ್ದಲ ಕೊರ್ಪೇರು ನೆಟ್ಟು ಜೋಕ್ಲೆಗೆ ಇಲ್ಲೆಲ್ಲೇ ಜೋಕ್ಲೆ ಅಷ್ಟು ಕೊಡು ಮೂಲುಂಡು ಆಯ್ಕೆ ಮಾಡ ಮಸ್ತ್ ಇದೆ ಕೈ ಪಾಡ್ರ ಥರ ಮಜ್ಜಿರುಂಡ ಮುಲ್ಪ ಅಂತ ಕಮ್ಮಿ ಈ ತೋಟೋಡು ಆ ಏಪಲ ಕೊನಪ್ಪನ ತೋಟೋಡು ಮಸ್ತ್ ಉಂಡು ಅವ್ರು ಪೂರ ಕೆತ್ತದ್ದು ಅಂದು ಅಂಚದ್ದು ಅದು ತಿಕ್ಕುಜಿ ಮುಂದೇನು ಕೆಲವೆಲ್ಲ ನಡುವಲ್ಲಿ ಬನ್ಪೇರು ಇಲ್ಲಾಡು ಕೆಲವೆಲ್ಲ ಬಲ್ಲಿ ಬನ್ಪೇರು ಗೊತ್ತುಜಿ ಆಯ್ತಾ ಬಗ್ಗೆ ಎಂಕ್ಲೆಗೆ ಆತು ಪಾಳೆ ಪಾಡ್ಗ ಒಂದು ಐತೆ ತಿಕ್ಕೊಂಡು ಬೇರೆ ಸಮೇತ ಬರ್ತಾನೆ ಸುದ್ದು ಉಂಟು ತಿಮಾರೆ ಅಲ್ಕೊಂಡ ಸುಮಾರು ತಿಪ್ಪವೇನು ಮಸ್ತ್ ಕ್ಲೀನ್ ಮಲ್ತದು ಕ್ಲೀನ್ ಮೂಲೆ ಮಲ್ಪನಿ ಎಂಕುಲು ತುದ್ದೆಟ್ಟೆ ಅವು ಏಪಲ್ಲ ಈತು ವರ್ಷ ಅಲ್ಲ ನೆಟೆನೆ ತಿಮಾರೆ ದೆಪ್ಪುವ ಬೊಕ್ಕ ತುದ್ದೆಟ್ಟು ಕ್ಲೀನ್ ಮಂತ್ ಪಕ್ಕಿಲ್ಲದ ನೀರಿಡುವರ ದೆಕ್ಕು
ಅವು ಮುಟ್ಟಲೆ ಮಲ್ಪರೆ ಮೀನು ತರಿಸ್ಬೋದಕ್ಕೆ ದೊಂಬು ಬರೋಡು ಮಾತ್ರ ಗೊತ್ತಾ ಜುಮ್ ಅನ್ಪು ಉಂಟು ಮೂಲೆ ಬತ್ತನಲ್ಲ ಅಲ್ಲ ಓ ದೇವಾ ತೋಜೋನು ಒಂದು ಮೀನು ಉಂಡತೆ ಯಾಕಡೆ ಮಲ್ಲ ಮಲ್ಲ ಮೀನು ತೋರಿಸ್ಬೇಕತೆ ಅವೇ ಕಿನ್ನಿ ಒಂದೇ ಮಲ್ಲ ಆಪು ನಾತು ಕಿಜಾನ್ ಪಾಡ್ಗೆತ್ತೆ ಜಾಗ್ರತೆ ಹುಂಚೊಚ್ಚು ಇಲ್ಲ ಕಂತದೆ ನನ್ನ ಪಾಕ ಮುಂತೂರತೆ ಸಸಿ ಮಲ್ಲ ಮೀನು ಮಲ್ಲ ಕಣ ತಿಮಿಂಗಿಲತ್ತು ಎಂಗು ಪತ್ತಿನ ಟೀತ್ ನಡೆ ದಿಗಿನೆಟ್ಟು ಮಲ್ಲ ಮೀನು ಅವು ಬಾಲ್ದಿ ಮೂಲ ಕಂತದಿಲ್ಲ ಆತು ದೂರದ ಕಣ ಇಟ್ಟು ಬತ್ತಲ್ಲ ಬಾಲ್ದಿ ರೆಡಿ ಪೋಡ್ಸೋಣ ನಾವು ಎಂಕುಲು ನೆಂದಲ್ಲ ಕೇರ್ ಪೂಜಾ ಎಂಕುಲು ಬಕ್ಕ ಬುಡ್ಪ ಪೀರ ಒಂದ್ಸಿ ತಿಕ್ಕಂಡು ಕಪ್ಪೆಲ್ಲ ಒಟ್ಟಿಗೆ ಬರ್ತದೆ ಕಪ್ಪೆ ತೈಪೋ ಕಪ್ಪೆ ಅಲ್ಲೇ ಆಯ್ಕೆ ಗೊಬ್ಬರಕ್ಕೆ ಕೊಡುದು ಬಲ್ಲ ರೀ ಅಂದೆ ಏ ಪೈಕಾಡು ತೂದು ಬೈನಾ ಹಾಂ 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 ಯಾವತ್ತೆ ಹಾಂ ಮೀನ್ ಬರ್ತೀನಿ ಎಷ್ಟು ಮ್ಯಾನ್ ನೀರೇ ಹಾಂ ಮಸ್ತ್ ಬೆನ್ನಿ ಭಂಗ ಬರ್ತಿನಾರ ಎಲ್ಲೆರಡು ದಿನಸಲ್ಲ ಒಂಜಿ 7 ಮನೆ ವರ್ಷದ ದಿನ ತಗೊಂಡಿಲ್ಲ ರೀ ಪಪ್ಪನ ಮೇಲೆ ಬೇಲೆ ಬರಬನ ಅಂಚನೆ ಬೆಂದು ಎಡ್ಡ ಬೆಂಕುನಾರ ಅರ ನಮ್ಮ ಮಗನ ಬಾಲೆ ಕಡೆ ತೂದು ಬೋತಿಗೆ ಬತ್ತಿನೆಕ್ಕು ಮೀನು ಎಂಚ ಎನಿ ಕಾವ ಅಲ್ಲ ನೀನ ಕೈ ತಲ್ಬೇಕಲ್ಲ ಕಿಚನ್ ಬರಡು ಮುಗಾತು ಆಯ್ಕೆ ಜಂಜಿ ಬಾರ್ದಾರ ಅವು ಮೀನು ಬರ್ತಾರೆ ಮನ ಕೊಂಬರ್ ಮಲ ಮಲ ಮಲ್ಕ ಆಯ್ಕೆ ಕಟ್ಗ್ಯಾರ ನಾನು ಆರಾಮ್ ದೆಪ್ಪು ಬುಡಿಯ ಒಂಜಿ ಮೀನು ವೈತು ಬತ್ತು ಒಂದು ಮೀನು ಎಂಕ್ಲು ಕುಡ ಪಾನಂದಲ್ಲ ಎಂಕ್ಲು ನೆನ್ ಕೆರ್ರೆಗತ್ತು ಬುಡುಪ್ಪ ಎಂಕ್ಲು ಪೂರ ಮೀನು ಪತ್ತಾಯಿ ಬೊಕ್ಕ ಒಂಟ ಗಿಡಕ್ಕೂ ಮತ್ತ ಪಾರ್ದು ಎಲ್ಲೆಲ್ಲೇ ಬುಡುಪ್ಪ ಬಕ್ಕೊಂತೆ ಪೂರ ಗಿಡಕ್ಕೂ ಬಾಲ್ದಿ ಕನಗೆ ಒಂದು ಮಸ್ತ್ ಮಲ್ಲ ಆಪಿನ ಮೀನು ತೆಪ್ಪು ನೀ ತೆಲ್ಯತೆ ಒಂದು ಈ ತೆಲ್ಯ ಉಂಡತ್ತೆ ಅನ್ಸತ್ತೆ ಈ ತೆಲ್ಯ ಮೀನು ಒಕ್ಕ ಎಕಡೆ ವೀಡಿಯೋ ತೋರಿಸ್ಬೇನ ಮಲ್ಲ ಆಪು ದೂರ ಇರು ವಿಮಾನಡು ಬೋರೆಂಡು ಉಂತವನು ಎಂಚ ಬಸ್ಸೇ ಉಂತಾರೆಗು ಕೈ ಬತ್ತಡ
ಕಲ್ಲು ಅವೇ ಒಲ್ಪಂದೆ ತೋಜನ್ ತೂಪುನು ಏರು ಮೀನು ತುಲೆಗೆ ಎಂದೇನು ಬರ್ತೀನ ಇನಿಕೆ ಯಾವು ಉಂಡೆ ಮೂಡು ಉಂಡೆ ಮೀನು ನನಗೆ ಬಡ ಹೋದರೆ ಸುಮಾರು ಮೀನುಗಳು ಅಲ್ಲ ಉಂಡೆ ನೆಕ್ಕದೆಲ್ಲ ಕಾಸು ಕೊರೊಡ್ದಿದ್ದೆ ಎಂಕ್ ಬರ್ತದೆ ಕಾಳಿ ಕಾರ್ದಿ ಅಂದ ನೋಡ ನಿಕ್ಲೆ ತೊಂಚೆ ಬಾಬಾ ಕಾರ್ದಿಲ್ಲ ಬಾಬು ಅಲ್ಲಿ ಕಂಡೈತೆ ತುಲೆನ ಕಾರ್ಡ್ ಕುಳ್ದು ತೋದು ನಿಂತ್ಲಿಗೆ ಹುಡುಗಿ ಒಂದು ಉಂಟು ಒಂದೇ ಮೀನು ಪನ್ನಲ್ಲಿ ಕಾರ್ ಕ್ಲೀನ್ ಮಾಡ್ಕೊಂಡಿರ್ತೇವೆ ತೂಲೆ ಮಸ್ತ್ ವರ್ಕ್ ಐತೆ ನೀವು ಇದ ಕ್ಲೀನ್ ಮಾಡ್ತೀನಿ ತೋಜನ್ ಒಂದು ನೆನ್ವನಿಗ್ಲಿಗೆ ಮೀನು ಪತ್ಯ ಮೊಗ ಕೆಲವು ನೆಟ್ಟದ ಹಳ್ಳಿದ ಎಂಚಿನ ಬರ ಮೀನು ನೆನ್ಕೊಂಡಿದ್ದೆ ತೊಜಪಾಯ ನನ್ನ ನೆಕ್ಸ್ಟ್ ಇಲ್ಲಾಗಿತ್ತ ಪಿದಾಟು ನಾನು ನೆಗುದು ಒಂದಪ್ಲೆ ದಿವಲ್ ಕುದಂಡಲು ಫೈನಲಿ ನಾವು ಮುಲ್ತು ಬಿದಾಡ್ ಬರ್ತೇನೆ ನಾನು ಕುದಿರ್ದು ಮೂಲೆ ಕುಂಟಾರ್ದು ನಿಂಗೆ ಬಾಯ್ ಬಾಯ್ ನನ್ನ ನೆಕ್ಸ್ಟ್ ಇಲ್ಲಾಗ ಬಿದಾಡ್ವಾ ಉಳ್ಪಾರ್ದು ಇಲ್ಲಾಡು ಬಿದ್ದಾಡಿದ್ದೆ ನೆಕ್ಸ್ಟ್ ವೀಡಿಯೋ ಇಂಕುಲು ಅವೇ ಚಪ್ಪಲು ಎಂಚ ಮಲ್ಪುನು ಪಾಲೆದ ಆಯ್ತು ಬಕ್ಕ ಹಾಂ ನೆಕ್ಸ್ಟ್ ಮುಲ್ಪ ಮುಲ್ಪ ಎಂಕುಲು ದುಂಬು ನೆಟೆ ಕುಂಟಾರ್ದೊಂದಿತ್ತ ಅವು ಬಕ್ಕ ಪಂಡತೆ ಸಂಕ ಚೇಂಜ್ ಮಲ್ತೇರು ಐಟಮ್ ಮಲ್ತೇರಲ್ಲಿ ಸಂಕ ಅಂಚದ ಹೆಸ್ರ ಐತೆ ಅಲ್ಪ ಮಲ್ ಕುಂಟಾರ್ದು ಅಲ್ಲಿ ಮುಲ್ಪ ಮಲ್ಲ ಸುದೇನಂತೆ ದೊಂಬು ಖುಷಿ ಆಗುಂಡೆ ಕುಂಟಾಡ್ತಾರೆ ಅವರು ಚೇಂಜ್ ಮಲ್ತಾರಲ್ಲ ಪಾಲೆದೈಟ್ ಎಂಚ ಚಪ್ಪಲ್ ಮನ್ಪುನು ಬಕ್ಕ ತೊಜಪಾವ ಅಪ್ಲೋಡ್ ಮನ್ಪೆ ಬಕ್ಕ ಏನು ಮುಟ್ಟಲೆ ನೆಕ್ಸ್ಟ್ ವೀಡಿಯೋ ಕಾಕು ವೆಯ್ಟ್ ಮಾಡ್ತಲೆ ನಿಮ್ಮ ಕಾಲ್ ಜಸ್ಟ್ 19 ಮಕ್ಕಳು ಈ ಥರ 2 ಜನ ಬರ್ತಿರ್ತಾರೆ ಮೆಗ್ಗೆ ನಾಕಲು ದೂರ ಬೇರೆ ಗೊತ್ತಿಜ್ಜಿ ಈ ವಿಡಿಯೋನು ಎಂಡ್ ಮಲ್ತೊಂದುಲ್ಲೆ ಎಂಕಲ ವಿಡಿಯೋನು ತೂಲೆ ನಿಕುಲು ಸಪೋರ್ಟ್ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ನಿಕ್ಲೆ ಸಿಕ್ಕುವೆ ಬಾಯ್